ಅತಿ ಸಂತೋಷದ ಸಮಾರಂಭದ ಕೊಟ್ಟು ಬಂದರ ತಪ್ಪಾವಂದದೆ ಕಾಲದ ಕಟ್ಲೆ ಸಮಯ ಸಂದರ್ಭ ಪ್ರಕಾರ ಆವರ್ತಕ್ಕಂತಿನ ಪುಣ್ಯದ ಕಾಲಿಗೆ ಕಣ್ಣಾರು ಕಿವಿಯಾರು ಗೆಳತಾನುಳ್ಳ ಬಂದ ಭಾಷೆ ಕೊಟ್ಪಾವಂದು ಆವರ್ತಕ್ಕಂಥ ಕಾರ್ಯ ಎಷ್ಟೇ ನಡಪಾವಂದು ಬಂದದೆ. ಈ ಕಾಲದ ಕಟ್ಟಿಗೆ ವಿಧಾನ ತೀರ್ಮಾನ ಬತ್ತರಿಯೇ ತೀರ್ಮಾನ ಪ್ರಕಾರ ಪದಾಮಳು ಚೌಕಿ ಬಪ್ಪ ಮಂತ್ರಿ ಮಾಯದ ಭಂಡಾರ ಬಟ್ಟಿ ಮಲ್ಪ ಒಂದು ಬತ್ತಲ ದುಡ್ಡ తెచ్చి ತೀರ್ಮಾನ ಮಲ್ಪ ಒಂದು ಬತ್ತ ಅಯ್ಯರ್ ಬತ್ತಂಡೆ ರಾಜ್ಯದ ಭಾಷೆ ಗುರುಂದು ಬತ್ತಿನ ಮಾಯಗಾರನ ದೀಪಲತಿ ಸಮಯ ಸಂದರ್ಭ ಪ್ರಕಾರ ಪುರ ಕಾಲ ನಡಪೊಂಬೈಂದ ಕಟ್ಟು ಉಪ್ಪು ಬಂಡಿ ಎರವಣ ಎರವಣ ಗುಡಿ ನೇರ ಒಂದು ಕಾನೂಲ ಬಂದು ಕೂಡ ಭಾಷೆ ಕೊಡ್ಕೊಂಡು ನಡ್ಕೊಂಬೈಂದ ಕಟ್ಟತಿ ಸಮಯ ಸಂದರ್ಭ ಪ್ರಕಾರ ಉಡ್ಪೆರೆ ಮಂಡಾದಿಗಳು ಪ್ರಥಮ ತೀರ್ಮಾನ ಪ್ರಕಾರ ತಂಗಾಟ ಬಗ್ಗೆ ಕೊಟ್ಟುಡು ಎನ್ನ ಉಳ್ಳೇನರ ಶಕ್ತಿಗೆ ಮನಗಂಡಿಗೆ ದೀಪಾವಧಿ ವಜ್ರ ಕಾಯ್ದರು ತರಕು ತರಕು ಬೇಡುವುದು ಮತ್ತು ಆ ಒಂದು ಎಂಕುಲು ಮತ್ಪಾಲೈತ ಒಂದು ಕೊಟ್ಟು ತೀರ್ಮಾನ ಪ್ರಕಾರ ದೇರಿಂಜದ ಇರಿಕೆಗಳು ಪಂಜಿಪಾಡು ತುಗುಕೊಂಡ ಅಮೃತ ಕೈಗಡೆಗಳ ಪಾಲ್ಗೊಂಡಾರು ಕಾಡತಿ ಅವೇ ಸಮಯ ಪ್ರಕಾರ ಕರ್ಮಜಾರಂತಾಯ ಬಡಗರದ ಮಂಡಳಿ ಜೊತೆ ವಿಧಾನ ಮತ್ತು ಒಟ್ಟು ಸಂಬಂಧ ಭೇಟಿ ಕೊಟ್ಟು ತೀರ್ಮಾನ ಮಲ್ಪ ಒಂದು ಬತ್ತ ಒಟ್ಟು ಕಲಿಕೆ ಪ್ರಕಾರ ತೀರ್ಮಾನ ಪ್ರಕಾರ ಅಮೃತ ಕೈಗಡೆ ಪಾಲ್ಗೊಂಡಾರು ಕೆರ್ಪಾವುಂಡ ಸಿದ್ಧತ್ತದ ವಿದ್ಯಾರವನ್ನೇ ಕೊಡ್ಬೋಡ ಪ್ರಬಲ ಉಪಾಸನೆ ಕೊರಂದು ಬತ್ತ ಸಮಯ ಸಂದರ್ಭ ಪ್ರಕಾರ ಮೂಡಿ ಭಾಸ್ಕರ ಊರಿಗೊಂದು ಬತ್ತ ದೆತ್ತಿಗೆ ಬರ್ಪುಣ ಸಮಯ ಸಂದರ್ಭ ಪ್ರಕಾರ ಉಲ್ಲೆಯಾದ ನೇಮಾವಳಿ ಮಾಯದ ಮಂಡಾರ ಬಟ್ಟೆ ಮಾಲ್ಪು ತಾಂಡುಲ ಬರ್ಪುಣ ಭಾಷೆ ಸಮಯ ಸಂದರ್ಭ ಪ್ರಕಾರ ಗುರಿ ಭಾಸ್ಕರ ಅಸ್ತಮುಖದ ಗೋದವಲಿ ಮೂರ್ತರು ಧರ್ಮದೇವ ಹೊಡಮಂದೆ ಸೇವೆ ಕೊಡದ ಆ ತೀರ್ಮಾನ ಪ್ರಕಾರ ಮಾಯದ ಮಂಡಾರ ಬಟ್ಟೆ ಮಲ್ಪದ ರಾಜ್ಯದ ತಾಂಡುಲ ಬಂತ ಭಾಷೆ ಕೊಟ್ಟು ಸಮಯ ಸಂದರ್ಭ ಪ್ರಕಾರ ಇಂಥ ದಿನಟಿ ಕೊಡ್ತಡು ಅನ್ನದಾನ ಪಟ್ಟಣದ ಪುಣ್ಣನ ಕಟ್ಟಿನ ಕಟ್ಟೊಂದು ಭಕ್ತರ ಮಂಡಲ ತಪ್ಪ ಬಂದದೆ ಕೊಟ್ಟು ಗಲ್ಗೆ ಪ್ರಕಾರ ತೀರ್ಮಾನ ಪ್ರಕಾರ ಇಂಥ ಕಾತರಾಧಿಕಾರ ಸತ್ಯ ಖಾದ್ಯ ಪಡೆದು ಮಾಯ ஒரு ಪತ್ರಿಕೆ ತೆಚ್ಚಿನ ಬತ್ತೊಂಡೆ ಅಗ್ನಿಗಾವತು ಸ್ವಾಮಿ పెట్టిన ಮಲ್ಪ ಉಂಡೆ ಕೊಟ್ಟ ಭಾಷೆ ತಾನು ಲೆವಂತ ಭಾಷೆಯನ್ನು ಕೊರತು ಬರ್ತದೆ ಬಾಲಿ ಯಮನ ಉಗ್ರ ಮುಜಿ ರೂಪಣ ತಲಂಬೈದ ಮಾಯಗಾರಿ ಯಮನ ರೂಪಣ ಬತ್ತಂಡೆ ನಲ್ವತ್ತೆರಡು ಮಾಯದರು ಗುಜರಾಜ ಶಾಂತಿ ಆಯ್ತು ಒಂದು ನಾಗದೇವರಿಗೆ ನಾಗಮಂಡ ಬ್ರಹ್ಮದೇವರಿಗೆ ಬ್ರಹ್ಮಮಂಡಲ ಮಂಡ ಸುಖವೈತಿ ಮುತ್ತು ಸಾಂಗಾಯಿತವಾದ ಟೆಂಕಾರಾಜದ ಗಂಟೆ ಬಡಕಾರಾಜದ ಜತೆಗಿದಾಡು ಗೋಪನಚಿನ ಕೈಗೆ ಎಂಚೆ ವಿಚಾರ ಮಾಡ್ತಾನ ಪುರಾಣ ಪುರಾಣ ದರ್ಶನ ದೋಷಣ ಗುಣ ವರ್ಣ ನ್ಯಾಯ ಓ ಎಡ್ಡ ಮದಿಪೇಟೆ ಮದಿಪು ಉಡುಪೆರೆ ಸತ್ಯದ ಮುಟ್ಟಲು ಧರ್ಮದ ವಾಕ್ಯನು ಬಿಡೊಂದಿಲ್ಲರು ಸತ್ಯ ಗಾಂಧಿ ಮಾದಿ ಓಡೆ ಪದಿ ಅಪ್ಪದತ್ತಲ್ಲ ಮಾಯದ ಕೊಂದ ತೀರ್ಮಾನ ಮಲ್ಪ ಒಂದು ಒಂದು ಊರದ್ದು ಕಾಂತಮತ್ಕ ಸತ್ಯದ ಕೊಡು ಗಾಂಧೀಜಿ ಮಾತ್ರ ಪುರಪುನ ಪಡೆ ಒಂದು ಜೊತೆಗೆ ಆಟ ಬೈದಿದ್ದ ಮಾಯ ಉಡುಪೆರೆ ಸಮಯ ಸಂದರ್ಭ ಬೇಕಾದ್ರೆ ಯಾ ಕಾಲ ಧರ್ಮ ನೇಮನೆ ಧರ್ಮನ ಪಟ್ಟಾದರ ಮಾಯ ಈ ತತ್ತದ ಸಾವಿರದ ಮುಂಚೆ ನಿರ್ಮಾಣ ಮಲ್ಪಡು ಮಾಶೇಷ ಒರಿಯಾದ ನೀರು ಜೊತೆಗೆ ದಾಟು ಬರ್ಪಂಜ ಜಲದೂತ್ ನೆಲ ಉಲ್ಲಾದ್ರೆ ಮನವೆಚ್ಚವಂಡೆ ಜೊತೆಗೆ ದಾಟು ಬತ್ತೆ ಸಮಯ ಸಂದರ್ಭ ಪ್ರಕಾರ ಪಡವಳು ಬತ್ತಿನ ಮಾಯ ಸರಳ ಪಟ್ಟದ ಮಾಯಗಾರಿ ಬಂದು ಪುರಪುನ ಪಡವದು ಮತ್ತೆ ಸಮಯ ಸಂದರ್ಭ ಪ್ರಕಾರ ಆದರ್ತಂದೆ ಯಾವ ಒಂದು ವಿಶಾಲಪಟ್ಟ ಬೋರ್ಡ್ ಒಂದು ಲೆಕ್ಕಾಚಾರ ಮಾಡೋಂಡೆ ಇವದಷ್ಟು ಒಂದೇ ಮಾಯಾನು ಸಮಯ ಸಂದರ್ಭ ಪ್ರಕಾರ ಮಾಲೇವು ಶಾಂತಿಯನ್ನು ಬೆಳಿಪತ್ತೊಂದು ಬತ್ತ ತೀರ್ಮಾನ ಪ್ರಕಾರ ಮಾಲೇವು ಶಾಂತಿಯನ್ನು ತೀರ್ಮಾನ ಪ್ರಕಾರ ಆ ಮಣ್ಣನ್ನು ಯಾವ ಮನಜ್ ಮಾಡಿಕೊಂಡು ಲೆಕ್ಕಾಚಾರ ಮಾಡಿಯೇ ಸಮಯ ಸಂದರ್ಭ ಪ್ರಕಾರ ಕಣ್ಣುಗರ ಮೇಲೆ ತೋಜಿನ ತಾಂಗಾಡಿದ ವರ್ಷೆ ಉರಿವುಳ್ಳ ಈ ಸತ್ತಲು ಮಲ್ಪ ತೀರ್ಮಾನ ಮಲ್ಪ ಒಂದು ಎಂಕ್ಲೆ ಊರು ಕೊಟ್ಟು ಒತ್ತಟ್ಟ ಬಂದ ಈ ತಿರ್ತದ ಏರಿದ ಗಿರಿ ಬೋಡು ಲೆಕ್ಕಾಚಾರ ಮಾಡೊಂದು ಇಂದಿತ್ತ ಉತ್ಸವ ಅವರ ಏರು ಏರು ಕೊಡಿ ಒಯ್ಪು ಬಂಡಿ ಒಂದು ತೀರ್ಮಾನ ಮಾಡ್ಕೊಂಡ್ಬಿಟ್ಟ ಮಾಯಗಾರನ ಎಂಕುಲತಿ ಸಮಯ ಸಂದರ್ಭ ಪ್ರಕಾರೇ ಅಂಕಿತನ ಕಾರ್ಯ ಆವಾಗ ಇಂಥ ಜಾತಿ ಮಿದಾಟ ಗೋಪುರ ಕೊಟ್ಟು ಕೈಗೆ ಪ್ರಕಾರ ಕಾಲ್ಕೈಕದ ಪಾಳೆ ಒದಗಿದ ತಾಂಡ ಜಲತಿದೇಂದ್ರ ಉಲ್ಲಾದಿನ ಪಾದನ ಪತನ ಕೃಷ್ಣದೇವರ ನೀರು ಒರೆ ಉಳ್ಳ ಹಣವಿಚ್ಚೊಂದು ಅಯ್ಯರ್ ಸತ್ತು ಮುಗಿಮಂಡಲ ಒತ್ತಟ್ಟ ವಿಷಯವನ್ನು ಗಣಪರಾಜ ಅಮೃತ ಕುಡಿ ನಮಗೆ ರಾಜ. ಏನು ನಂಗೆ ಮುಲ್ಪಲ್ಲ ಬರಂತರ ಭಟ್ರೆ ಸಾರೆ ಸಂಸಾರ ಸಮಾಚಾರ ಅವಡು ಕಟ್ಟನ್ ಕರ್ಕೊಂಡ್ ಬರ್ತಾರೆ. ಏನ್ ಕಟ್ಟನ್ ಕರ್ಕೊಂಡ್ ಬರ್ತಾರೆ, ಕಟ್ಟನ್ ಕರ್ಕೊಂಡ್ ಬರ್ತಾರೆ. ಗಳಿಗೆ ಇಂಚ ವಿಷಾನ ಮೂರ್ತನ ಪುರಾಣ ಪುರಾಣ ನ್ಯಾಯ ಹೋಗ್ತಾರೆ. ಓ ಎಡ್ಡೆ ಮದಿ ಪೆಟ್ಟೆ ಮದಿ ಕೊಡ್ತಾರೆ. ಸಮಯ ಸಂದರ್ಭ ಪ್ರಕಾರ ಇಲ್ಲಿ ಮುಟ್ಟ ಭೂತಪಿತ ಸರಸಮಾನ ಗ್ರಾಮವನ್ನು ಕಾತೊಂದು ಬೈದಿನ ಮಾಯಗಾರಿ ನನ್ನ ತುಂಬ ನಡಪಾದ ಬರುವ ಗ್ರಾಮವನ್ನು ಕಾಪುವ ಬಂದು ಆತ್ಮರಂಗದಲ್ಲಿ ಭಕ್ತಿಯದೆ ಆತ ಭಕ್ತಿ ತನ್ನ ಮಾಯ ಶಕ್ತಿ ಕಮ್ಮಿ ಆವಂದಿ. ಸಮಯದ ಸಂದರ್ಭ ಪ್ರಕಾರ ಮೂರ್ತಿ ಬಾಡರ ಕೊಡ್ತೀನಿ, ಒಂಜಿ ಚೆಟ್ಟು ಮಲ್ಲಿಗೆ, ಒಂಜಿ ಕುಸ್ಮಲ ಕಾಡರ ಕೊಡ್ತೀನಿ, ಮಲ್ಲಿಗೆ ತನಕ ಪರಿಮಾಳ ಕೊಡ್ಕೊಂಡು ರಾಜನ್ನು ಕಾತೊಂದು ಇಲ್ಲಿ ಬೈದ್ರ ಮಾಯ ಅವನ ಸಮಯ ಸಂದರ್ಭ ಪ್ರಕಾರ ಸಮಯ ಬಂದ ಬೇರೆಲ್ಲ ಕೊಡ್ತೀಯತೆ. ಕಾಲಕ್ಕೆ ವಿಚಾರ ಒಳಗಡೆ ಮಾಡ್ಕೊಂಡು ನಾನು ಜಲದುಗಿಲಾದ್ರೆ ಉಲ್ಲಾದ್ರೆ ಪಾದರ ಬಂದು ಕೃಷ್ಣದೇವರ ನಿಲ್ಲಿಸುವ ತೀರ್ಮಾನ ಪ್ರಕಾರ ಉರಿಗುಲೇನ ಮನೆ ವೆಚ್ಚದ ಅಯ್ಯೇ ಸತ್ಯ ಮುಗಿಮಂಡ ನಮಗೆ ಗೊತ್ತಟ್ಟ ಒಂದು ವಿಷಯವನ್ನು ಗಡಪರಾಜ ಅಮೃತ ಕೊಡಿನ. ರಾಯರು ಆವಡ ನೂರು ಪಾಲು ಸಮತಾಗಿ ರಾಜನ ಕೊಂಡಾಡ ಮಾಡ್ತಾರೆ. ತಿಮ್ಮಕವ ದುಮುತ ಸಾಂಜೆಟ್ಟಿ ಭಂಡಾರಿ ಕಮಲಪುರ ಸಂಸಾರ ನಾಲ್ಕಾರೆ 32 ವರೆಗೂ ಎಡಬಲ ದಿವಂಡೆ. ತಿಮ್ಮಕಾವ ತಿಮ್ಮಕಾವ ಕಾಲ ಕಟ್ಟಿ ವರ್ಷವಾದ ಬಿಚ್ಚಿ ಆವಡ್ ಲೆಕ್ಕಾಚಾರ ಪ್ರಕಾರ ಒಂದು ತೀರ್ಮಾನ ಪ್ರಕಾರ ಇಂತಹ ತೀರ್ಮಾನ ಎನ್ನ ಸೇವೆ ಅಂಚಿತ ಪ್ರತಮಾಲಿಗೆ ಕಲ್ಗೆ ಪ್ರಕಾರ ಯವನರು ಕೂಡ ಬತ್ತಂತೆಂತ ರಾಜ್ಯದ ಕಟ್ಟೆ ಬಡಕ ರಾಜ್ಯದ ಏಳು ಕುಮ್ಮುನಿ ಏರ ಒಂದು ಪೂರ್ವತ್ತು ಒಂದು ರಾಜ್ಯಗಳಿಗೆ ಹೆಚ್ಚಾಗಿ ಕ್ಷಣ ಅಮೃತನ ಪುರಾಣ ಅಪೂರ್ಣ ದಶನ ದೋಷ ವಿಘ್ನ ಪುರಾಣ ನ್ಯಾಯ. ಓ ಆ? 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 ಸಮಯದ ಸಂದರ್ಭ ಪ್ರಕಾರ ಇನುಂಟ ಒಂಜಿನೆತ್ತ ಪರಟು ಹೋಗೋದು ಮತ್ತು ಸರ್ವಾಕಾರಲ ಜಯಮಲ್ಪದ ಸರದತ್ತೆ ಮರಪಣ ಯೋಗಲ ಬಾಗಲಿಗೆ ಕೂಡ ಆತಿ ಕೊಡ್ತಾನ ತುಂಗಲು ಕೂಡ ಪೂರ್ವ ಬಂಡಿಗೆ ಆತ್ಮಭಕ್ತಿ ನಿಮಗತ್ತ ಮಾಯ ಶಕ್ತಿಯನ್ನ ಕಮ್ಯಾವಂತಿ. ಸಮಯದ ಸಂದರ್ಭ ಪ್ರಕಾರ ಇನಿ ಮುಟ್ಟ ಕಾತೊಂದು ಬೈದಿನ ಮಾಯ ಅನ್ನೊಂದು ಆಂಡ ನನ್ನ ತುಮ್ಮಲ ವಾಳ್ಪೋದು ಒಲ್ಪರ್ಪಣ ಬಿರಿಸ ಎತ್ತಿ ಕಾತದ್ದು ಕಾಲ್ಕಲ್ಕದ ವಿಷಪಾಳಿ ಒದಗದ ಬರ್ಪುಣಂತಾರೆ ಜಲ ತಿಂಗಳ ಹತ್ರ ಉಲ್ಲಾದಿನ ಪಾದನ ಪದದ್ದು ಕೃಷ್ಣದೇವರ ನೀರ್ಪುಣ ಪದದ್ದು ಒಲಿಗುಲಾಯನ ಮನಮೆಚ್ಚದ ಅಯ್ಯರ್ ಸತ್ಯನ ಗುಲ್ಪಟ್ಟನ ಗೊತ್ತಟ್ಟ ವಿಷವನ್ನು ಕಡಪರಾಜ. ಯಾವ ಕಾಲುಡಿಂಗಲು ತೀರ್ಮಾನ ಪ್ರಕಾರ ಎರಡು ಸಿಂಹಾಸನ ಕಟ್ಟಿಡುಕೊಳ್ಳಾದ ಎರಡು ಮದಿಪಾವನಿಗಳು ಮಾಯ ಪ್ರಬಲ ಮಾಯಗಾಯ. ಅದೇ ಇನಿ ಮುಟ್ಟ ಈರ್ಮಂತಿನ ಸುದ್ದಿ ಮುದ್ರಿಕೆ ನೀವು ತೀರ್ಮಾನ ಪ್ರಕಾರ ಮಾಯ ಮಟ್ ಭಂಡಾರ ಬಟ್ಟಿ ಮಲ್ಪೋದು ತೀರ್ಮಾನ ಪ್ರಕಾರ ಆ ಕಾಲಡು ಈರ್ನ ಹಿರಿಯರಿಗೆ ಭಾಷೆ ಕೊಟ್ಟ ಸಿಂಹಾಸನ ಕಟ್ಟಿಡುಕೊಳ್ಳ ತೀರ್ಮಾನ ಪ್ರಕಾರ ಈರ ಮಾನಾದಿಗೆ ನಡಪೋ ಭಾಷೆ ಅಂಚೆತ್ತಿನ ಪೊರ್ತುಗಲ್ಗೆ ಪ್ರಕಾರ ಇಂತಹ ತೀರ್ಮಾನ ಪ್ರಕಾರ ಕೊರ್ಪುಣ ಕೂರ್ಪದೆ. ಸಮಯ ಸಂದರ್ಭ ಪ್ರಕಾರ ಏನು ಮುಟ್ಟ ಕೊರ್ನಂಚಿನ ಪಿಂಗಾಳದ ಕೃಪ ಬಂಗಾಳದ ಕೃಪ ಸರಸಮಾನ ನಡ್ಕೊಂಡು ಬೈದೆ ಅಪ್ಪಣ ಸಮಯ ಸಂದರ್ಭ ಪ್ರಕಾರ ವಿದ್ಯಾಭ್ಯಾಸ ಮಾಹಿತಿ ಇಬ್ರು ಬೈದಾಟ ಉರಿವಿಲ್ಲ ಈ ಸತ್ಯ ಒಂದು ಲೆಕ್ಕಾಚಾರ ಪ್ರಕಾರ ನಿತ್ಯದ ಈಗ ಆತ್ಮರಂಗದ ಈ ಭಕ್ತಿಯತೆ ಉಂಟರೆ ಆತ್ಮಭಕ್ತಿ ತಕ್ಕ ಶಕ್ತಿ ಕೊರ್ಕೊಂಡು ಇನ್ನು ಮುಟ್ಟ ತರದತ್ತೆ ಮರ್ಪಣೆ ಯೋಗಲ ಬಾಕಲ ಕೂಡ ಅದು ಕೊಡ್ತಿನ ಮಾಯ ಗುರುಪುಣಂಚಿನ ಪಿಂಗಾಳದ ಕೃಪ ಬಂಗಾಳದ ಕೃಪ ಸರಸಮಾನ ನಡಪಾದ ಕೊಟ್ಟು ನನ್ನ ಮಿತ್ತಿಗಳ ಒಂಜಿನ ಅಡ್ಡು ಹೋಗೋದು ಬತ್ತಿಗೆ ಸತ್ಯ ಸರ್ವಕಾರಗಳ ಯಾಮೋಪಾಯ ನನ್ನ ಮಿತ್ತು ಕಲ್ಲ ಮಾನಲ ಪ್ರಾಣಲ ವರ್ಪ ತರದಂತೆ ಮರ್ಪಣೆ ಯೋಗಲ. ಆವಡು ಗಣೇಶ ಸಂಸಾರ ಕುರ್ಪುನ ಕುರ್ಪ ಮಲ್ಲಿಗೆ ತಕ್ಕ ಪರಿಮಾಳ ಕೊರ್ಪ ಅವಂದು ಕೊನೆಯ ಪಿಂಗಾಳ ಕುರ್ಪ ಬಂಗಾಳ ಕುರ್ಪ ಸರಸಮ ನಡಪ ಬಂದು ಓಲ್ಪದು ಓಲ್ಪು ಬರ್ಪುನ ಮುಂಜಿನ ಕಡು ಹೋಗೋದು ಮಾಯನ. ಉಡ್ಪರೆ ದಾನಿಗೆ ಹೆಚ್ಚಿಗತ್ತಲ್ಲ ನ್ಯಾಯ ಉಂಡಿ ಆಯನ ನ್ಯಾಯನ ದೂರ ದುಡ್ಡಿನ ತೀರ್ಮಾನ ಪ್ರಕಾರ ಎತ್ತಿಕೊಂಡಾಡಂತೆ ಅಪ್ಪರ ಸತ್ಯ ಉಂಟಾದ ಬೈದೆ ತೀರ್ಮಾನ. ತೀರ್ಮಾನ ಪ್ರಕಾರ ಪಿರಿಯ ಪೆತತ್ತುಕೊಂಡ ಮಾಯದಪ್ಪಲ ಕಾಂತಿಯಜ್ಜಿ ಮಾದಿ ಉಲ್ಲರು ನಡಪೋಲು ಪನ್ಪುನ ಬಲು ಭಾಷೆ ನಿಕಲ ಹಿರಿಯರಿಗೆಲ್ಲ ಕೊಡ್ತೀಯ. ಅದೇ ರಾಜು ನೀನಿ ಭೂತ ಬಿದ್ದ ಸರಸಮ ನಡಪೋಂದು ಬೈತಾರೆ ದಿಕ್ಕು ಬಾಡರ ಹುಡುಗಿದೆ. ಅವಡ ಸಮಯ ಸಂದರ್ಭ ಪ್ರಕಾರ ರಾಜನು ಒಂಜಿ ಚೆಂಡು ಮಲ್ಲಿಗೆದ ಒಂಜಿ ಕುಸುಮಲ ತಾಳರ ಅಂದ ಪತ್ತಪ್ಪ ಜುಗೆ ಒಂಜಪ್ಪ ಜುಗಲಕ ದೀಪ ಒಂದು ರಾಜ್ಯ ಪನ್ಪ ಒಂದು ಎಂಕುಲಿ ಅಯ್ಯೇ ಒರಿವುಲಿ ಅಯ್ಯೇ ಸತ್ಯ ಬೆಲೆ ಒಂದು ಇನಿ ನಡಪಾದ ಕೊಟ್ಟು ಕಾರಣ ಎಂಕುಲತೆ. ಅಪಂಡ ಸಮಯ ಸಂದರ್ಭ ಪ್ರಕಾರ ಅಂಚಿತ್ರ ತೀರ್ಮಾನ ಪ್ರಕಾರ ಹೂವೇ ಒಂಜಿ ಗುಂದು ಕೊರತೆ ಆತ್ಮಂತ ತೀರ್ಮಾನ ಪ್ರಕಾರ ಕಲಂಕ ದಂಡ ತೆಲ್ಲಿ ತೆಲ್ಲಿ ನೀರು ತೆಲ್ಲಿ ಪರ್ನ ಕೀರು ಬಂದಿದ್ದೀಗ ಕಲ್ಮಸಿದ್ದೀಗ ಅದೇ ಕಲಂಕ ನೀರು ತೆಲ್ಲಿಯಾವೆ. ಸಮಯ ಸಂದರ್ಭ ಪ್ರಕಾರ ಒಂಜಿ ರೀತಿಯಲ್ಲಿ ಬರ ಹೋಗೊಂದು ಬರುವ ಅಂಚಿತ್ರ ಕಷ್ಟಕಾಲ ಒದಗದೆ ಬಂತಂದ ತೀರ್ಮಾನ ಪ್ರಕಾರ ಸ್ವಾಮಿ ಅಪ್ಪ ಏ ಗತಿ ಪನ್ಪ ತೀರ್ಮಾನ ಮಲ್ಪ ಅಂತ ಆತ್ಮದಲ್ಲಿ ಆತ್ಮ ಏನನ್ನು ಬರ್ಬೋದು ಇಂಚ ಕೋಡು ಇಂಚ ಬರಬೇಕು ಲೆಕ್ಕಾಚಾರ ಮಾಯ ಇನ್ನು ಕೊಟ್ಟಿನ ಮಾಯದೆ. ಅಪ್ಪ ನಾ ಈ ರೀತಿ ಮಣಿಪಂದ ಕುಂತೆ ಪನ್ಪ ಲೆಕ್ಕಾಚಾರ ಎಂಟ ಸಮಯ ಸಂದರ್ಭ ಪ್ರಕಾರ ಮಾಯ ಇಂಥ ತೀರ್ಮಾನ ಅನುಕಂಡ ಈ ಗ್ರಾಮಣಿಯ ಭೂತ ಬಿದ್ದ ಸರಸಮ ನಡಪ ಲೆಕ್ಕಾಚಾರ ಪ್ರಕಾರ ಆರಿ ಮಗ್ಗಿನ ಕೋವಿ ತಪ್ಪು ನಾಲ್ದಂಡ ಕಟ್ಟಿಗೆ ಅವರ ಕೊಡ್ತಾರೆ. ಅಂಚಿತ್ತ ಸಮಯ ಸಂದರ್ಭ ಪ್ರಕಾರ ರಾಜ್ಯ ಇಂಡಿಯ ಆರೋಗ್ಯದ ಏರಿಪೇರಿ ಬರ್ಪುಂದಾನ ಮಾಯಾನ ತೀರ್ಮಾನ ಪ್ರಕಾರ ಈ ಮಾಯ ಸೂರು ಮಲ್ಪ ಆದು ಕೊಡ್ತದೆ. ಮಿತ್ರ ಏರಿಗಿನಿ ಕೊಡ್ತು ರಾಜ್ಯ ಲೆಕ್ಕ ಸಂತೆ ಕಾಂತಿ ಕಾತಂದೂರಿಗೆ ದೋಷ ರಾಜ್ಯ ಯಾವ ತೀರ್ಮಾನ ಇದ್ದಿದ್ದಲ್ಲ ಇದು ಕಾಯ್ಬಂಡ ಮಲ್ಪಡಿ. ಯಾನ್ ಬೈದೆನ ಟಿವಿ. ಆವಡೆ ಇನಿಮುಟ್ಟ ಮಾನಲ ಪ್ರಾಣಲ ಅವರು ಪಾದು ಸರ್ವಾಕಾರ ಜಯಮಲ್ಪ ನಡಪಾದ ಮಾಯ ಹೂವು ಇಂಚತ್ತೊಂದು ಆಂಡಲ ಇನ್ನು ಸರಿ ಸಮ ನಡಪೋಣ ಮಾಯ ಗುರಿ ಅಂದ ಆಂಡ ಇನ್ನ ಕೈಟ ಸರ್ವ ಸ್ವತಂತ್ರ ತೀರ್ಮಾನ ಮಲ್ಪೊಡು. ಅಪ್ಪಲ ಕಾಂತೇಜಿ ಮದಿ ಕೊರನ ಗಂಧಲ ಸರ್ವೋಲ್ಲ ತೀರ್ಮಾನ ಪ್ರಕಾರ ಅಪಘಾತ ತಿದ್ದೊಂದು ನನ್ನ ಮಿತ್ತಿಗೆ ತೀರ್ಮಾನ ಪ್ರಕಾರ ನಡಪನ ಯೋಗಲ ಬಗ್ಗೆ. ಆವಡ ಭಯ ಕೊಚ್ಚಿ ಕೊರ್ಪುನ ಗಂಡ ನಿನ್ನ ಕಾರ್ಯ ಮಾಯದ ಗಾಲಿ ಬೀಜಾದ ಕೊರ್ನ ನಿನ್ನ ಪಟ್ಟಾದ ಗಂಧ ಕಷ್ಟ ಪಟ್ಟ ಇಷ್ಟ. ಸರ್ವೋಲ ಮಾಯ ಕೊಚ್ಚ ಬಡ ಅಪ್ಪನ ಕುಟುಂಬದ ಬಲದಿಂದ ಅಪ್ಪನ ಬಂದು ತೀರ್ಮಾನ ಮಾಡ್ಕೊಂಡು ಮೀನಿ ಕೊಟ್ಟಿ ಸರ್ವೋಲ ತೀರ್ಮಾನ ಮಾಡ್ಕೊಂಡು ನಡ್ಕೊಂಡು ಬಡ ಅಂಚಿದ್ರ ಕೊಟ್ಟು ಕಲಿಕೆ ಪ್ರಕಾರ ಯಾವ ವಿಂಜಿ ಕುಂದು ಕೊರತೆ ತಾಟ ಮಾಯಾನ್ ಉಳ್ಳಾದ ತೆಲ್ಲಿಯಾದ ನಮಿತ್ತಿಗೆ ಪರ್ಪುನ ಯೋಗಲ ಬಾಗಿಲ ಮುರಾದ ಯಾವ ಒಂಜಿ ದೋಷದ ಪಾಲದಿಂದ ನನ್ನ ಕಾರಮದಿರು ಮಾಡ್ಬೋದು ದುಷ್ಮಣಿಯ ಮೂಡಿತ್ತು ನಾನು ದೂರ ಮಲ್ಪ ಕೊಟ್ಟು ಇಂಥ ದಿನ ತೀರ್ಮಾನ ಪ್ರಕಾರ ಯಾರ ಸೇವನಿಗೆ ಒಂದು ತೀರ್ಮಾನ ಪ್ರಕಾರ ಕೊಟ್ಟು ಬಟ್ಟ ಅಂತ ಗಂಧ ಅವರು ಕೊಟ್ಟು ತೀರ್ಮಾನ ಪ್ರಕಾರ ಬಾಳೆ ಗಜ ಪುಷ್ಪದ ಮಾರಾಟ ಔಷಧ ಮೈ ತಕ್ಕನೆ ಎಣ್ಣೆ ಕೊಡ್ಕೊಂಡು ಬಾರೆಗೆ ಬಂದು ಮಾಯದ ಜಕ್ಕಂಡು ಉಳ್ಳಾದ ಇನಿ ಕಾತೋತ್ಪತ್ತಿ ಸಮಯ ಸಂದರ್ಭ ಪ್ರಕಾರ ತುಂಬ್ಲ ಓಲ್ಬೋದು ಓಲ್ಪು ಬರ್ತ ಸ್ನಾನ ಮಾಡದಾಗ ಅವರು ಒಲ್ಪಾದ ಒಂದು ನಿರೀಕ್ಷಣ ಕಾರ್ಯ ಹಲವಾರು ಮಜುಮಾದಿ ಅಂಚಿತ್ತಿನ ಕಾರ್ಯ ಶೀಘ್ರ ಕೈ ಎತ್ತವನು ಯೋಗಲ ಬಾಗಿಲ ಕೂಡ ಆದುವರ ಮಾಡುವ ಲೆಕ್ಕಾಚಾರ ಅಪ್ಪಲ ಸತ್ಯ ಕಾಂತಿ ಮಾದಿ ಪಟ್ಟೆ ಉಲ್ಲ ತಾಂಡ ಮಾಯ ತೀರ್ಮಾನ ಪ್ರಕಾರ ಆಯ್ನ ಅಂತ ಶೀಘ್ರ ಕೈ ಎತ್ತ ಸರ್ವ ದೋಷ ಪರಿಹಾರ ಸತ್ಯ ಕಾಂತಿ. ಕಾತೊಂಬತ್ತು ಆವಡ ಕೊರಿಗಂದ ನೇಮಿತನೆ ಕಾರ್ಯ ಮಿತ್ತಿಗೆ ಅಪ್ಪಲ ಸತ್ಯ ಕಾಂತೇಜಿ ಮಂದಿ ಸಾಧಿ ಪೂರ್ಣ ಪಟ್ಟ ಸರ್ವ ಕಷ್ಟಲ ಪರಿಹಾರ ಇಷ್ಟಾದನು ಪುರಿ ದೋಷದಾಂತ ಮಾಯದ ಭ್ರಷ್ಟ ಸತ್ಯ ಕಾತೊಂಬತ್ತಿಗೆ ಮಾನಲ ಪ್ರಾಣಲ ಒರಿಪು ದೋಷದಾಂತ ರಕ್ಷಣೆ ಕೊರಕು ಸರ್ವ ಕಷ್ಟಲ ಪರಿಹಾರ. ದೋಷದಾಂತ ಮಾಯದ ರಕ್ಷಣೆ ಕೊರಪಾವ ನನ್ನ ಮಿತ್ತಿ ಬಂಜಿತ ಪೋಷಣೆ ಉದ್ಯೋಗದಲ್ಪ ಲಕ್ಷ್ಮಿ ಆದ ಉಳಿತು ಬತ್ತಗೆ ಸತ್ಯ ಮನ್ಪಾದ ಮಾನಲ ಪ್ರಾಣಲ ನೆತ್ತಿನ ಕಾರ್ಯ ಜಯ ಮಲ್ಪಾದ ಮಾನಲ ಪ್ರಾಣಲ ವರ್ತ ಮಲ್ಪನ ಉದ್ಯೋಗ ಲಕ್ಷ್ಮಿ ಆದ ಉಳಿತು ಬರ್ತದೆ ಸಕಲ ಕಷ್ಟವಿಗೆ ಪರಿಹಾರ. ಇಷ್ಟಾರ್ಥನು ಕೂಡ ಸತ್ಯ ಮೆರಪರಿಗೆ ಮನ್ಪಾದ ದೋಷದಾಂತ ಮಾಯದ ರಕ್ಷಣೆ ಕೊಡಿ ಮನ್ಪಾದ ಸದಾ ರಕ್ಷಣೆಗೂ ಸತ್ಯ ಕಾತು ಮಾನಲ ಪ್ರಾಣಲ ಮನ್ಪಾದ ರಕ್ಷಣೆ ಕೊಡ್ದು ಕಾತು ಸದಾ ಮಾಯದ ರಕ್ಷಣೆ ಸತ್ಯ ಕಾತು ರಕ್ಷಣೆ ಕೊಡ್ದು ಕಾತು ಮಾನಲ ಪ್ರಾಣ ದೋಷದಾಂತ ರಕ್ಷಣೆ ಸತ್ಯ ಕಾತು ಕುರಿಗಂಧ ಮರ್ದಾತುರೊಂದಿಗೆ ಮಾನಲ ಪ್ರಾಣಲ ಸದಾ ನಿನಿತಿನ ಕಾರಣ ಜಯ ಮಲ್ಪದ ಮಾನಲ ಪ್ರಾಣಲ ಮಲ್ಪಾದ ದೋಷದಾಂತ ರಕ್ಷಣೆ ಕುರಿಗಂಧ ಮರ್ದಾತು ಕಾಪಾಡು ಸದಾ ರಕ್ಷಣೆ ಕಾಪಾಡು ಸರ್ವ ನಿಮಿತ್ತಿನ ಕಾರ್ಯ ಜಯ ಮಲ್ಪದ ಆರೋಗ್ಯ ಕೊಟ್ಟು ಕಾಪಾಡು ದೋಷದಾಂತ ಮಾಯ ಮಾನಲ ಪ್ರಾಣ ರಕ್ಷಣೆ ಕೊಟ್ಟು ಕಾಪಾಡು. ದೋಷದಾಂತ ಕಾಪಾಡು. ಗುರಿಗಂಧ ಮಾಡ್ತಾರೆ ದೋಷದಾಂತ ರಕ್ಷಣೆ ಮಾನ ಪ್ರಾಣ ಸದಾ ರಕ್ಷಣೆ ಸತ್ಯ ಆರೋಗ್ಯ ಕೊಟ್ಟು ಕಾಪಾಡು. ಮಾನ ಪ್ರಾಣ ಮಾಯದ ದೋಷದಾಂತ ರಕ್ಷಣೆ ಮಾನಲ ಪ್ರಾಣ ಸರ್ವ ಕಷ್ಟದ ಪರಿಹಾರ ಮಾಯದ ರಕ್ಷಣೆ ನೇತ್ರ ಕಾರ್ಯ ಜಯ ಮಾನ ಪ್ರಾಣ ಸದಾ ರಕ್ಷಣೆ ಕೊಟ್ಟು ಕಷ್ಟ ಪರಿಹಾರ ಇಷ್ಟಾರ್ಥ ಸತ್ಯ ದರಪಾತು ದೋಷ ಹೆಚ್ಚಿಗೆ ಕೊಟ್ಟು ಮಾನ ಪ್ರಾಣ ಬರಪಾತು ಆರೋಗ್ಯ ಕೊಟ್ಟು ನರಗತ್ತೆ ಬರಪಾತು ದೋಷವನ್ನು ದೂರ ಮಾಡ್ತಾರೆ ಸದಾ ರಕ್ಷಣೆ ಸತ್ಯ ಕಾತರಿಗೆ ಮಾಡಬಾರದು ಮಾನ ಪ್ರಾಣ ಬರಪಾತು ಮಾಯದ ರಕ್ಷಣೆ ಏಂತಿ ಕಾರ್ಯ ಜಯ ಮಲ್ಪ ಮಾನ ಪ್ರಾಣ ಬರಪಾತು ದೋಷದಾಂತ ರಕ್ಷಣೆ ಆರೋಗ್ಯವಾಗಿ ಕಾಪಾಡು ಮಾನ ಪ್ರಾಣ ಬರಪಾತು ಸದಾ ಮಾಯದ ರಕ್ಷಣೆ ದೋಷದಾಂತ ರಕ್ಷಣೆ ಮಾನಲ ಪ್ರಾಣ ಬರಪಾತು ಮಾಯದ ರಕ್ಷಣೆ. ದೋಷದಾಂತ ರಕ್ಷಣೆ ಮಾನ ಪ್ರಾಣ ಬರಪಾತು ಆರೋಗ್ಯ ದೋಷದಾಂತ ರಕ್ಷಣೆ ಧರ್ಮದೇವ ಪರಮದೇವ ಯಾನ್ ವೇದ ಒಳ್ಳೆ ಈ ಥರದ ಮುಗಿಯ ಅಂಚೆ ಮುಂದೆ ಆರೋಗ್ಯನು ಕೊಡ್ತು ಕಾಪಾಡ ಇನ್ನು ಚಾಪಡ್ದ ಬಾಮುಡ ಅಧಿಕಾರ ಮೇರೆ ನೀಡಿ ಮುಟ್ಟ ತೀರ್ಮಾನ ಪ್ರಕಾರ ಈ ತೀರ್ಮಾನ ಪ್ರಕಾರ ಇದ್ದಾದಿಗಳು ಲೆಕ್ಕಾಚಾರ ಪ್ರಕಾರ ಮಿತಿ ಮಾನಲ ಪ್ರಾಣಲ ತೀರ್ಮಾನ ಮಾನಲ ಪ್ರಾಣಲ ವರ್ಪ ಸತ್ಯ ಇದ್ದಾಡು ಮುಡಿಲ ಗಣಪ ಕರ್ಮ ಕಾರ್ಯ ಜಯಮಲ್ಪ ಆವಡೆ ಆಯವೆತ್ತೆ ಅಂಬೆತ್ತೆ ಕುರ್ಕುನ ಗಂಗನೆ ಕಾರ್ಯ ನಾಲ್ಕು ಆವಡ ಭಯ ಬಿಟ್ಟು ಯಾನ್ ಬೇಕು ಯಾರು ಬೇಕು ಕಾನೂನುಲೇ ಬಂದ್ಬಿಡ ಭಾಷೆನ ಕೊಡ್ಬೋದು. ಆವಡ ಆವಡ ದೋಷ ದೂರ ಮಲ್ಪ ಎಟ್ಟೆ ಬುದ್ದು ಯೋಗಲ ಬಾಗಿಲ ಕೂಡ ಮಾಯಗಾನ ಯೋಗಲ ಬಾಗಿಲ ಆವಡ ಒಂಜಿನ ರಟ್ಟು ಪತ್ತು ಸಾಕಿರ ಅಪ್ಪಲೆ ತೀರ್ಮಾನ ಒಂಜಿನ ಆವಡ ಭಯ ಸ್ನೇಹಿತರ ಹಲವಾರು ನಿಧಿ ಮಾದಿ ಅಂಚಿನ ಕುಟುಂಬದಲ್ಲ ಕುಟುಂಬ ಕಣ್ಣಾರ್ತಿ ಯೋಗಲ ಬಾಗಿಲ ಜನ್ಮ ಒತ್ತದ ವೇಳೆ ಪೊರಡು ಮಲ್ಪಾದ ಅಂಚಿನ ಪುಣ್ಯನು ಕಟ್ಟಿನ ಯೋಗಲ ಬಾಗಿಲ ಮಾಯ ನಡಪಾದ ಮಲ್ಪಾದ ಆವಡ ಭಯ ಬಟ್ಟಿ ಕೊನ್ನ ದೋಷ ಮಾಡಿ ಆವಡ ಕುರಿಗಂದ ನೇತಿನ ಕಾರ್ಯ ಹಲವಾರು ಶ್ರೀಗಳು ಕೈಯೆತ್ತ ಅದು ದೋಷದ ಪಾಲು ದೂರ ಮಲ್ಪಾದ ಅಪ್ಪಳೆ ಕರೆದ ಪಣ ಯೋಗಲ ಬಾಗಿಲು ಕೂಡ ದೋಷದ ಪಾಲು ದೂರ ಮಲ್ಪ ಎಟ್ಟಿ ತೂಪಿನ ಯೋಗಲ ಬಾಗಿಲು ಕೂಡ ಆವಡನ್ನು ಕುರುಪುನ ಕಾರ್ಯ ಪಂಜೆ ಆವಡ ಮಾನಲ ಪ್ರಾಣಲ ಮತ್ತು ಕರ್ತವ್ಯ ಯೋಗಲ ಬಾಗಿಲ ಕೂಡ ಆವಡ ದೋಷ ದೂರ ಮಲ್ಪೆಟ್ಟೆ ತೂಪಿನ ಯೋಗಲ ಬಾಗಿಲ ಕೂಡ ಗುರಿಗನ್ನ ನೇತ್ರ ಕಾರ್ಯ ಜಯ ಮಲ್ಪಾದ ಮಾನಲ ಪ್ರಾಣಲ ದೋಷದಾಂತ ರಕ್ಷಣೆ ಕೂಡ ತರ್ಜತಿ ಬರ್ಪಣ ಯೋಗಲ ಬಾಗಿಲ ಕೂಡ ಮಾನಲ ಪ್ರಾಣಲ ವರ್ಪ ನಾಲ್ಕು ರೂಪಾಯಿ ದೋಷದಾಂತ ಮಾಯದ ಬರು ನಾಲ್ಕು ಪದಗಳ ಚಾಕ್ರ ಮಿತಿ ಎಡವಿದ ದೋಷದಿಂದ ಕೈಟ್ ಕರ್ಪ ತಿರವಾದಿ ನಡಪಾದ ಸತ್ಯವತ್ತ ಕುರ್ಕುಣಗನ್ನ ನೇತ್ರ ಕಾರ್ಯ ಮಾನಲ ಪ್ರಾಣಲ ಆವಡೇನ ಮಲ್ಪ ಚಾಕಿ ಮಾಡಿ ಬ್ರಟು ಬ್ರಟು ಮಾಯ ಆವಡೆ ಚಾಕಿ ಆವಡೆ ಚಾಕರಿ ಉಡ್ಪರೆ Yeah. ಮೂಲು ಒಡಿಪೆರಡನು ಮತ್ತಲಿ ಒಂದು ನಾಲ್ಕರ ರಾಜ್ಯ ಮುಂತಾಲಿನ ಕೊಟ್ಟದು ಅಮರ್ತಗಳಿಗೆ ಇದಕ್ಕೈತೆ ಒಂದು ಪುಣ್ಯಾರ್ಚನತ್ತೆ ಒಡೆಗೆ ಮುಂತಾದ ಪಟ್ಟಣ ಒಡಿಪೆರ್ನ ಒಂಜೆ ಮಾಮಲ್ಲವಾಯಿತ್ತಿದ್ನ ಮದಿಪುದ ಗುಂಗುನು ಮತ್ತೊಂದು ಬೈದಿತ್ತಿದ್ನ ಐವೇರು ಸತ್ಯನೆ ಅಂತ ಒಳಗ ಚೆನ್ನ ಮೋಹದ ಒಡಿಪೆರೆ ಗೊಂಜಿಲ್ಲ ಅಯ್ಯರ ಗೊಂಜೆ ಸಾರಮಾನನ ಹಂದು ಮಲ್ಪ ಒಂದು ಬೈದಿತ್ತಿದ್ನ ಮೂತಾಲ ಪಟ್ಟಣ ಸತ್ಯನೆ ಹೊಡಿಪೆರ ಕಾಲಾದಿ ಕೋತಲು ಒತ್ತಾರಿ ಬೈದನು ಕಾಲಾಂತ ಕಚ್ಚಗ ಗತ್ತು ಚಿತ್ರ ಕೊಟ್ಟು ಅಮಾಸದ ಭಾಗ್ಯಗಳನ ಆಯಾಯ ಕೋರಿಗುಟ್ಟ ಚಿತ್ರ ಬಾಲಮೂರ್ತ ಅಮೂರ್ತ ಅಮೂರ್ತಗಳಿಗೆ ಓಡೆಗ ಮಲ್ಪ ಒಂದು ವೈದ್ಯ ಕೃಷ್ಣ ನಿರ್ಣಯ ಅಯ್ಯರಿ ಇಂಗ್ಲಕ್ಕೆ ಹೊಡಿತಾರೆ ಅಡಿಕಲೆ ಮಾತಾ ಬರ್ತೊಂದು ಮುಖಾಡಿದಾದತ್ತೆಗ ಒಡಿ ಬಂತ ನಿರ್ಣಯ ಆ ಕಾಲಡು ಅಯಲು ಮಲ್ಪ ಬಂದು ಆ ಮತ್ತು ರಾಮಾರಣ ಇಡೀ ಎನ್ನ ಮುಂತಾದ ನಾಲ್ಕರ ರಾಜ್ಯ ಮುತ್ತಾಲ ಮತ್ತೊಂದು ಅಮೂರ್ತಗಳಿಗೆ ಸಂಗಾರದ ಬಗ್ಗೆ ಒಂದು ಪುಚ್ಚತ್ನ ಮಾಷೆ ಕನಕಿಗೆ ಮಾಯದ ಮರಳನ ಬುಡಂದ ಅವ ಪ್ರಕಾರಿಕಲ್ಲ ಒಂಜೆ ಭಕ್ತಿಗೂ ಹೋಗೊಂದು ಭಕ್ತಿ ಕೊಡ್ತು ಹರಕು ಹರಕುದ ಬೆರಕು ಬೆರುಪುದ ಹಚ್ಚಿ ಕರುವುದು ಪ್ರಕಾರ ರಾಮದಂಡಿಗೆ ಸರಿಸಮಾನವಾಯಿತಿತ್ರ ಎಷ್ಟು ಅಯ್ಯನ ಭಕ್ತ ಅಯ್ಯನ ಬಾಲಭಂಡಾರ ಅಮೂರ್ತಗಳಿಗೆ ಕೈಲಾಸ ಕಿರಿಕಿ ಗೊತ್ತಿತ್ತಿನ ನಡ ಒಂದಾಲ ಮಟ್ಟಕ್ಕೆ ಸಿಕ್ಕಿದ ಏಳುಗೊಡಿನ ಗಂಧಮಲ್ಪ ಒಂದು ಏಕಲನ ಪಟ್ಟ ಸಿಂಹಾಸನದ ಒಳಗ ಒಂದು ಇದನ್ನು ಕಟ್ಟೆಡಬುಲ್ಲ ಒಂದು ಉರಿಯುಲ್ಲಾಯಿ ಕಮ್ಮೈಚಿನಾಯಿ ಅಕಲಕ ಬೋಣ ಪುಚ್ಚಿತ್ರ ಕಟ್ಟೆದ ನಳಪಾದು ಉರಿಚಿತ್ನ ಮೂರ್ತನಗಲಿ ಅಷ್ಟೇ ನನದೈವ ಸಾರಾಲ ಪಟ್ಟ ದೈವ ಕಾಂತೆ ಜುಮಾದಿನ ಕಟ್ಲೆ ಧರ್ಮತ್ತಿನ ಕಟ್ಲೆ ದೈವ ಸಾರಾಭಿಮಾನಿ ದೈವ ಬಿಕ್ಕನ್ನ ಕಟ್ಲಿನ ನಡಪಾದು ಕೊರ್ಲೆ ಬಂತು ಚಿತ್ನ ಭಾಷೆನು ಕೊರೊಂದು ಬರ್ತೇರು ಹೊಡಿತರಕ್ಕೆ ಅವ ಪ್ರಕಾರ ಈ ಪುತ್ತಳು ಪುಣ್ಯ ಪರ್ವದ ಕಾಲಲ್ಲಿ ಹೊಡಿತಾರೆ ಸಂತೋಷದ ದಿನ ಸಂಭ್ರಮದ ಕತ್ತ ಎಂಟ್ಲೆಗೆ ಅವರ ಪ್ರಕಾರ ಪುಣ್ಯಮೆದ ದಿನ ಕವಿತನ ಮಾಮಲ್ಲವಾಯಿತಿನ ಮಕರ ಸಂಕ್ರಾಂತಿದ ಪುಣ್ಯದ ದಿನೊಟ್ಟು ಮಾಯ ಈ ಕೊಟ್ಟು ಮುಂದದ ಮಿತ್ತು ರುಂಗುಣಿ ಹೇರೊಂದು ಇಡೀ ರಾಜ್ಯ ಮುಂದಾರನೆ ಮೋವದ ಚಿಕ್ಕೆಲ್ಗೆ ಬಾರ್ದೆ ಅಂಗಾರ ದಿನ ನಟ್ಟಕಾಮಂದ ಪರ್ತಳಿ ಪರ್ತಳೆ ಸರ್ವ ವಿರುದಾವಲಿತ ಕಟ್ಲೆನಿಗಾಲ ಉತ್ತಮಲ್ಪ ಒಂದು ಬರ್ಪುಣಂಚಿತ್ತ ಮೂರ್ತ ಹೊಡಿಪೆರ ಗೊತ್ತಾಗ್ತಿತ್ತಂದಲ ಇಪ್ಪಾಯಿ ಪಸ್ತಿಗೆ ತಾಯಿ ಬಲವೇ ಗೊತ್ತಾಯಿ ಚಿತ್ರ ಎನ್ನ ಪ್ರಕಾರವನ್ನು ಕೊಡ್ತರು ಸಂಚಾರ ಬದುಗುಂತಿಯ ಯಾನ ಮಾಯವನ್ನಿ ಕೊಡ್ತಳು ಇಡೀ ರಾಜ್ಯ ಒಂದು ಕೈತ ಬಗಿರುವ ಮಾಯಮಂತೊಂದು ಅತ್ತ ಅವ ಪ್ರಕಾರ ನಿರ್ವಾರ ನಡು ಯೌವನದ ಕೊಟ್ಟು ಮೋಡಾಪುತ್ತಿನ ಸ್ಥಾನಮಾನದ ಗಣಸ್ತಿಕದ ಮರ್ಯಾದೆ ಮಾಯದ ಪದಾರ್ಥ ಒಂದು ಬರ್ತವೆ ಪ್ರಕಾರ ಮುಕ್ತಾರ ಘೋರ ರೂಪ ಇಡೀ ರಾಜ್ಯ ಮುಂದಾರ ಅರೆ ಅಯ್ಯನ ತೆಲಗು ಒಂಜಿ ಮಾಮಲ್ಲವಾಯಿತು ಏಳು ದಿನದ ಸಂಕಾವಾದ ಅಟಲ ಮುಂದದ ಮಿಚ್ಚು ರುಂಡೊಣಿ ಹೇರೊಂದು ಸರ್ವಾಲಂಕಾರಡು ಮತುಗುಂತದೆ ಹೊಡಿತಾರೆ ಯಾನೆ ನಮೋದ ಹೊಡಿಪೆರಡ ಹತ್ತೆಡೆ ಹುಲ್ಲಾದ ನೂರು ಪಾಲದ ಒಳ್ಳು ತೂಪು ಚೇತನ ಕೊಟ್ಟಿಯಾನೆ ಅತಿ ಸಂತೋಷ ಮುಡಿಯ ಹೊಡಿತಾರೆ ಬಲ ಸಂಪೂರ್ಣ ಮುಡಿಯ ಈ ಕೊಟ್ಟು ಸರ್ವಕಟ್ಟೆನ ಹೊಣ್ಣು ಮಲ್ಪಾವರು ಮಕ್ಕಳು ಗುರುನ ಭಾಷೆಯ ರಾಜ್ಯ ಬಂಧಾರದ ಭಾಷೆ ಒಂಜಾನೆ ಅಮೂರ್ತದ ಕಲಸ ಎಂತವೋ ಮಟ್ಟಾದರು ಮಾಯೆಯ ಅನುಕೊಂಡು ನಾವು ಬರ್ಕುಣಂತಿದ್ದ ಮೂರ್ತಗಳಿಗೆ ಒಂಜಾನೆ ಪುಸ್ತಕ ಅಭಿಮುಖರು ಮಲ್ಪಾಯ ಹೊಡಿತಾರೆ ಮಟ್ಟಾನ ಪಟ್ಟುಡು ಥರೆ ತಕ್ಕ ಅದು ಬತ್ತಿನ ಕೋಡೆಗೆ ಥರೆ ದಿರ್ತದ ಮೇರೆ ಮೇರೆ ಪಾದ ಎದೆ ಕೊರೊಂದು ವೈದಿನಕ್ಕಿನ ಕೋಡೆಗೆ ಥರೆ ದರ್ತಾರೆ ಕೊಡ್ತು ಜಮನ್ನಾರ ಪಟ್ಟಣತ್ತೆ ಬಿಡಿಬರ ಅಮಲ್ಲ ವಾಕ್ಯಂತ್ರ ಭಕ್ತ ಮಾತ್ರ ಬಂತು ಎನ್ನ ಮೊಮ್ಮದ ಒಡಿಪು ಹೆನ್ನ ಬಡಿ ಮರಿಪುದ ಆಧಾರನು ಕೋಡೆಗೆ ಮಾಯಲಿ ಇಂದು ಬತ್ತನ್ನು ಬೈದು ಇನ್ನ ಯಾಕಲ್ಲ ಬಂದೆ ಹಂತ ಗೊಂತು ಮತದ ಕೋಡೆಗೆ ಮಲ್ಪಾವನ್ನು ಬೈದು ಕನ್ನವನ್ನು ಹೊಡಿತಾರ ಅವಡ ದೈವ ಕಾಂತೆಯನ್ನು ಮಾಡಿ ಮಾಮಲ್ಲವಾಗಿದ್ದ ಕಪಟ ನಾಟಕದ ಮಾಯ ಎಂದ ಒಡಗ ಕಪಟ ನಾಟಕದ ಆತೊಂದು ಬೈದಿತ್ತಿನ ಸತ್ಯ ನನ್ನ ಒಂಜಿದ್ದರಿಂದ ವರ್ಮ ಸೇರಿಯಂದು ವರ್ಮತೆಯಿಂದ ಒಂಜಿತೆರಿಯಂದ ಚಿತ್ತ ಮನುಷ್ಯ ಮಾನವಿರಿ ಹಿರಿಯಾಗಲ ಧರ್ಮಣ ಬತ್ತಲ ಮುತ್ತ ಭಕ್ತಿನ ಬತ್ತಲ ಆವರ್ತಕ್ಕಂಥ ಕಾರ್ಯಾಗಾರ ಗೋಡೆಗೆ ಮುಂತಾದ ಪಟ್ಟವನ್ನು ಅಪಕೀರ್ತಿ ನಡಪಾದ ಕುರಿಚಿತ್ರ ಸತ್ಯ ಅವೇ ಪ್ರಕಾರವಾದ ಅಂಕಿತ ಅಕ್ಷರ ಸತ್ಯವಾದ ಆವರ್ತಕ್ಕಂಥ ನಡಪಾಲ ಅವಾಗೆ ಆಧಾರ ಒಳಗ ಮುಂತಾದ ಪಟ್ಟಗಳು ವಿಷತ್ತಗಾಲಿನ ಗೋಡೆಗೆ ವಾರ ಒಂದು ಮುಂತಾದ ಪಟ್ಟಗು ಆಯಿನ ಅಂಬು ಈಟಿನ ಗಾಲಿ ಬಟ್ಟ ತಂದ ಮೂಜೆನ ಬಲಿಬರ ಬಿಡಂದ ಕೋಡೆಗೆ ಕಾತೊಂದು ಬೈದಿ ಚಿತ್ತ ಮಾಯಲು ಬಂತು ಚಿತ್ತ ಲೆಕ್ಕಾಚಾರನು ಅಪ್ಪರ್ವ ಅಚ್ಚಿತ್ನ ಕಾಲಗಳಿಗೆ ವಿಷಬಾಧಿ ಮೂರ್ತಗಳಿಗೆ ಇಡೀ ರಾಜ್ಯ ಬಂತು ಚಿತ್ತ ಅವರ ಚಿತ್ರ ಕಾರ್ಯವಾದ ನೂರು ಇಡೀ ಎಲ್ಲ ಮುಲ್ತಾನ ಸರ್ವೇರ್ಲಂದು ಕಾವರೆ ಅವಾವಿಯೇ ಧರ್ಮಾದ ರಾಣಿ ಕಾಲುಡನ ನಾಲ್ಕರ ರಾಜ್ಯ ಮುಲ್ತಾನ ಅವರ್ತ ಕಚ್ಚತ್ತ ಕಟ್ಟಡ ಧರ್ಮದ ಗೊತ್ತು ಪಡೆದು ಆಯಮಲ್ಪ ಒಂದು ವೈದಿ ಚಿತ್ತ ಕಟ್ಟಲೆ ಕಾವರೆ ಅವಾವಿಯೇ ಕಾಲಾದಿ ಪೋತು ವೈದನ ಕಾಲಾದ ಅಯ್ಯಾಲ ಕಿರೀಟ ಆ ಪಂಚಿತ್ರ ಮಾಮೂಲಾಗಿದ್ದ ಕರ್ಮ ಈ ಕಾಲವನ್ನು ನಡಪ ಒಂದು ಸತ್ತೆ ಕಾವರೆ ಏರೆ ಕೊಡಿಗೆ ಸ್ವಲ್ಪ ಒಂದು ಅದೇ ಪ್ರಕಾರ ನಮ್ಮ ಒಂದು ಗಲಿಗೆ ತಾಲೂಕು ಆಯವೇ ಜಾತಿ ಪೋಯಿನ ರಾಜ್ಯವನ್ನು ಕೀರ್ತಿಸಿದ ದೈವ ಧರ್ಮ ಇಚ್ಚಿನ ಹೇ ಅವ ಪ್ರಕಾರ ಕೋಡದ ದಿವಸರು ಆವರ್ತಕ್ಕಂಥ ಕಟ್ಟಿನ ಮಲ್ತು ಇಂಥ ದಿವಸರು ಪಟ್ಟಹಾನ ತಿನ್ನತ ಸೇವೆ ಇವಾಗ ಇಂಕಟ್ಟೆ ಮಾಮಲ್ಲ ವಾಯಿಸಿದ್ನ ಒಕ್ಕೆರೆಗೆ ನಿಲ್ಲಿಗೆ ಉಲಪು ಬಂಗಾರ ಮರಿಕ್ ಬಂಗಾರ ಆಯ್ತಿದ್ನ ದೈವಯಾನ ಇಕ್ಲಗಳನ್ನ ಕೋಡಗ ಪಟ್ಟಣ ಕೊರಡು ಅಧಿಕಾರ ಎನ ಪಾಲು ಮಾಮಲ್ಲ ವಾಯಿಸಿದ್ನ ಒಕ್ಕೆರೆ ಬಹಗಿರನಿಗಳ ನೂಲು ಪಾಲನು ಒಮ್ಮಿಕೊಂಡೇ ಸಭೆ ಪ್ರಕಾರ ಆಗೆಗಾಸಿನ ನೆತ್ತಿಗೆ ಎಂಜೆ ಬಂದಿನ ಅಪಕೀರ್ತಿ ಆಯುಧ ಪಾಲಕ ಬದಲು ಪೋವೇ ನಮ್ಮೂತನ ಕಲಸದ ಬಲಿನ ಉಂಟಾದ ದೇವಬಲಿನ ಕುರ್ಮೋಲ್ಪಾಯ ಗಂಟಾನ ಮಂಟಾಲ ಮನಿಕ್ಲಗದ ಕಾಯಿ ಗಂಡಿ ಬಾಕಿಲ್ಲ ಸಮೂರ್ತದ ಕಲಸನ ಜನಿಕೆ ನಲಿಕೆದೆ ಮಾಯಯಾನ ಒಬ್ಬ ಒಂದು ನೇಲಜಿರ ಸಂಕಾಮಾಲನ ಏರೊಂದ ಈ ಕೊಡ್ತಡು ಮಾಯ ನಿಕ್ಕಲ್ದಾಕಿ ಏನು ಕೊಡ್ತು ಕಾವರೆ ಇಟ್ಟೇ ಬದಿಕಲಕ್ಕಿಂದಿತ್ತ ಕೊಟ್ಟು ನ್ಯಾಯ ಮದಿಪು ಎಟ್ಟ ಮದಿಪು ಸರ್ವ ಕಟ್ಲೆನ ನಿಕಲ ಕೈಟ್ ಇತ್ತಲು ಕೇತು ಚಿತ್ತ ಪೊಟ್ಟು ಹಿರಿಯನ್ನ ಮದಿಮೆಲ್ಲ ಕಂಚಿತ್ರ ರಾಜ್ಯ ಬೆದಿ ಬೆದಿಲ ಕಮೋವ ಬಾಬುರು ಆತೋತ ಚಿತ್ತ ಅಯ್ಯ ಪಗಾಂಡ ಪುನಗ ಇಂಕ್ಲೆಗ್ ಅಂಚಿತ್ನ ವಿಷದ ಪಾಲು ಬಂದು ಚಿತ್ತ ತೀರ್ಮಾನ ಕೋಡೆಗೆ ಬಾರಿ ಅಂಚಿತ್ನ ಭಯ ಎಂಕಿಂದ ಪಾಲರೀತಿ ಅಂಚಿತ್ತ ಕಾಲ ಕಲಿಕೊಂಡು ನಾನು ಅಶ್ವಕಲಿಗೆ ಕಾಳಿ ಕಲಿಗಿದ ವಿಷಬಾದಿ ಕುಂಡಲ ಉಲ್ಲಹಾದಿ ಚಿತ್ತುನಂದು ಮಲ್ಪುಲ ಕೃಷ್ಣ ದೇವರನ್ನ ನಿರ್ಪುನಂದು ಮಲ್ಪ ಅವರ ತಕ್ಕ ಚಿತ್ರ ಕಟ್ಟಲಿನ ಮರಿಪತ್ತೆ ಅವಾವಿಯೇ ಗೊತ್ತು ಗಾಡಿ ನುಡಿತ ಅಧಿಕಾರ ಕೊರೊಂದು ವೈದ್ಯ ನಾಯಿವೇರಿ ಅವಾವು ಮಟ್ಟಗರನ ವಿಷತ ಬಾಲ ಕುದುರದ ಕಡೆ ಅಮೃತದ ಬಾಲ ಆವರ್ತ ಕಟ್ಟಿದ್ರ ಕಾರ್ಯಾಭಾಗನ ಕುಟುಂಬದ ಮೇಲಿನ ಅಪಕೀರ್ತಿರಂತ ಕೀರ್ತಿಡು ಕುರುಮಲ್ಪಾವ ವಿಷನ ಸತ್ಯವಾರದ ಅಮೂರ್ತನ ಕೈಗೂಡಾದ ಆವರ್ತ ಕಚ್ಚಿತ್ರಗಾರನೋ ದೈವ ತಾತೆ ಮಾದಿ ನಿಖಲಕೈ ಕುರುಮಲ್ಪಾದ ಕುಡಿ ಪಟ್ಪಾದ ಬರ್ಪ ಬಲಿ ಕುರುಮಲ್ಪಾದ ಕುರುಮಲ್ಪಾದ.